ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಯಾನ್ ತೇರೆದ ಕೊಡಿತ ಚಟ್ನಿ ಮಲ್ತೊಂದುಲ್ಲೆ. ಕೆಲವು ಜನ ಎಂಕ್ ಪಂಡೆರ್ ತೇರೆದ ಕೊಡಿತ ಒರ ಚಟ್ನಿ ಮಲ್ತ್ ಪಾಡ್ಲೆ ಪಂದ್. ತುಲೆ ಮುಲ್ಪ ತೇರೆದ ಕೊಡಿ ಉಂಡು. ಯಾನೊಂಜಿ ಎಲ್ಯ ಗಿಡಟ್ ನಿಕ್ಲೆಗ್ ತೇರೆದ ಕೊಡಿ ತೋಜ್ಪಾವೊಂದುಲ್ಲೆ. ನಮಕ್ ಲತ್ತ್ ಲತ್ತ್ ತೇರೆದ ಕೊಡಿ ಬೋಡಾಪುಂಡು ಈ ಚಟ್ನಿಗ್. ಕೆಲವೆರೆಗ್ ನೆತ್ತ ಮರತಡಿಕ್ ಪೋಂಡ ಆಪುಜಿ, ಐತ ಸೊನೆ ತಾಗ್ಂಡಲ ಅಲರ್ಜಿ ಆಪುಂಡು. ಇತ್ತೆ ತುಲೆ ನಮ ನೆತ್ತ ಒಂಜಿ ಚಟ್ನಿ ಮಲ್ಪುಗ, ಆರೋಗ್ಯಕರ ಚಟ್ನಿ. ಮಸ್ತ್ ಎಡ್ಡೆಲ ಆಪುಂಡು, ಅಂಚನೆ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ. ನಿಕ್ಲೆಗ್ ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಐತ ಬರೀಟಿತ್ತಿನ bell button all ಪಂದ್ ಪ್ರೆಸ್ ಮಲ್ಪ್ಲೆ. ಈತ ತೇರೆದ ಕೊಡಿ ತಿಕ್ಕಣ ನಮಕ್ ಲತ್ತ್ ಚಿಗುರು ಬೋಡು ಐತ. ನೆಕ್ಕಿತ್ತೆ ಯಾನ್ ಕಾಯರ್ ಪುಳಿ ಪನ್ಪೆರ್ ಉಂದು. ಈ ಪುಳಿನ ಪಾಡ್ದ್ ನಮ ಪುಳಿ ಪಾಡೊಂದಿಜ್ಜಿ, ಈ ತಪ್ಪು ಈ ತಪ್ಪು ನಮೊಂಚೂರು ಬಾಯಿಗ್ ಅಗ್ಗಿಂಡನೆ ಪುಳಿ ಪುಳಿ ಇಪ್ಪುಂಡು. ತುಲೆ ನೆಟೊಂಜಿ ನಾಚಿಗೆ ಮುಳ್ಳುದ ಲೆಕ್ಕ ಮುಳ್ಳು ಇಪ್ಪುಂಡು, ನೆಕ್ ಕಾಯರ್ ಪುಳಿ ಪನ್ಪೆರ್. ಈ ತಪ್ಪುನು ಯಾನ್ ತೇರೆದ ಕೊಡಿಕ ಪಾಡ್ದ್ ಚಟ್ನಿ ಮಲ್ತೊಂದುಲ್ಲೆ. ನಿಕ್ಲೆ ಒಂಜಿ ವೇಳೆ ಈ ತಪ್ಪು ತಿಕ್ಕಜಿಂಡ ನಿಕುಲು ಪುಳಿಲ ಪಾಡೊಲಿ, ಅತ್ತಂಡ ಪುನರ್ ತಪ್ಪುಲ ಪಾಡೊಲಿ. ಒಂದೊಂತೆ ಮುಳ್ಳು ಮುಳ್ಳು ಉಂಡು ಕಾಯರ್ ಪುಳಿ, ಕೈಕ್ಲ ಚುಚೂರು ತಾಗುಂಡು. ಒಂಜಿ ಗರಗಸದ ಮುಳ್ಳುದ ಲೆಕ್ಕ ನೆತ್ತ. ಇತ್ತೆ ಉಂದೆನ್ ಕೊಣದು ಪೋಯಿ. ಉಂದು ನಮ್ಮ ತೋಟ, ನಿಕ್ಲೆಗ್ ಚೂರು ತೋಜ್ಪಾವೊಂದುಲ್ಲೆ ಸೈಡ್ಡೆ. ಅಲ್ಪನೆ ಯಾನ್ ಬೇಲಿ ಬರಿಟೆ ದೆತ್ತೊಂದುಲ್ಲೆ. ಮುಲ್ಪುತಲೆ ಒಂಜಿ ಪುಂಡಿ ತಾತ್ ಕಾಯರ್ ಪುಳಿ, ಅಂಚನೆ ಒಂಜಿ ಪುಂಡಿ ತಾತ್ ತೇರೆದ ಕೊಡಿ ಎಲ್ಯ ಪುಂಡಿ. ಉಂದೆನಿತ್ತೆ ನಮ್ಮ ಶೋಕು ದೆಕ್ಕದು ರೆಡಿ ಮಲ್ತೊನುಗ. ತುಲೈತೆ ಲುಂಬುದು ಕೊಣತ್ತೆ. ಇತ್ತೆ ಮಸಾಲ ಹೆಂಚ ಮಲ್ಪುನೊಂದು ತೂಕಬಲೆ. ಒಂಜಿ ತವಾಗ್ ಯಾನ್ ಒಂತೆ ಬೇವಿರೆ, ಬೊಕ್ಕ ಒಂಜಿ 5 ಕೆಂಪು ಮುಂಚಿ, ಒಂಜಿ ಮಲ್ಲ ಚಮಚಡ್ ಕೊತ್ತಂಬರಿ, ಒಂಜಿ ಎಲ್ಯ ಚಮಚಡು ಜೀರಿಗೆ, ಎಲ್ಯ ಚಮಚಡು ಉರ್ದಬೇಳೆ, 1/4 ಚಮಚ ಮೆತ್ತೆ, 1/4 ಚಮಚ ಎಡ್ಡೆ ಮುಂಚಿ. ಒಂದು ಈತ್ ಪಾಡ್ದು ನಮ ಪೊತ್ಪುಗ. ಗ್ಯಾಸನ್ನು ಮೆಲ್ಲದಿಲ್ಲ, ದಯಪಂಡ ಮುಲ್ಪ ಎಣ್ಣೆ ಪೂರ ದಾಲ ಪಾಡೊಂದಿಜ್ಜ. ನಮ್ಮ ಎಣ್ಣೆ ಪಾಡಂಡ ಬೇಗ ಕಾಯುಂಡು, ಎಣ್ಣೆ ಪಾಡ್ಜಿಂಡ ಆತ್ ಬೇಗ ಕಾಯುಜಿ. ಅಂಚಾದ ನಮ್ಮ ಗ್ಯಾಸ್ ಮೆಲ್ಲದಿದ್ದು ಪೊತ್ಪೊಡಾಪುಂಡು. ಇಂಚವರ ನಿಕುಲು ಚಟ್ನಿ ಮಲ್ಪಲೆ ಮಸ್ತ್ ಶೋಕ್ ಆಪುಂಡು. ಇತ್ತೆ ಒಂದು ಕಾಯಿಂಡುತ್ತಲೆ ಎಡ್ಡೆ ಘಮ ಬರೋನುಂಡು. ಒಂದೇನು ಒಂಜಿ ಪ್ಲೇಟಿಗೆ ದೆತ್ತಿಡೊನ್ಗ. ಒಂದು ಅರತ್ತಿ ಬೊಕ್ಕ ನಮ್ಮೊಂದೇನು ಮಿಕ್ಸಿ ಜಾರ್ಗೆ ಪಾಡೋಡು. ಇತ್ತೆ ಅವೇ ಪ್ಯಾನ್ಗೆ ಯಾನ್ ಲುಂಬು ದೀತಿನ ರಡ್ಡು ಬಗೆದ ತಪ್ಪುಲ್ಲ ಪಾಡೊಂದುಲ್ಲೆ. ಅವೆಲ್ಲ ನಮ್ಮ ಚೂರು ಎಣ್ಣೆ ನೀರು ಪಾಡಂದೆ ಪೊತ್ಪೊಡು, ಅವೆನ್ ಬಾಡವಡು. ಒಂದು ಎಡ್ಡೆ ಕಾಂಬಿನೇಷನ್ ಕಾಯರ್ ಪುಳಿ ಪಂಡ ಅವು ಒಂಜಿ ಪುಳಿತ ಅಂಶ ಇಪ್ಪುಂಡು. ಅವು ತಪ್ಪು ಅಗ್ಗಿನನೆ ನಮಕ್ ಪುಳಿ ಪುಳಿ ಆಪುಂಡು ಬಾಯಿಗ್. ಮುಲ್ಪ ಯಾನ್ ಪುಳಿ ಪೂರ ದಾಲ ಪಾಡೊಂದಿಜ್ಜಿ. ನಿಕ್ಲೆ ಆ ತಪ್ಪು ತಿಕ್ಕಿಜಿಂಡ ತೇರೆದ ಕೊಡಿ ತೊಟ್ಟು ಪುಳಿಲ ಪಾಡೊಲಿ. ಒಂದಿತ್ತೆ ಪೊತ್ಪುನಗ ಆ ಕಾಯರ್ ಪುಳಿತ ಕಮ್ಮೆನ ಬರೋನುಂಡು, ಒಂಥರ ಪುಳಿ ನಮ ಪರಿಮಳ ಬರ್ಪುಣತೆ ಅಂಚ. ಇತ್ತೆ ಒಂದು ಕಾಯಿಂಡ್ ಗ್ಯಾಸ್ ಬಂದ್ ಮಲ್ಪುಗ. ತುಲೆ ಎಂಚ ಆತುಂಡು ಕಾಯರ್ ಪುಳಿತ ತಪ್ಪುಲ ಉಂದುಲ ಶೋಕು ಬಾಡ್ದುಂಡು. ಒಂದು ಎಡ್ಡೆ ಬಾಡವನುಡು. ಒಂದು ಚಪ್ಪೆ ಆವಡು ನಮ್ಮೊಂಜಿ ಪ್ಲೇಟಿಗೆ ದೆತ್ತಿಡೋನ್ಗ ಎಕ್ಕಡದ ಪ್ಲೇಟಿಗೆ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ನಿಕ್ಲೆಗ್ ಇಷ್ಟ ಆಂಡ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ ಈ ರೆಸಿಪಿನ. ಮಸ್ತ್ ಒಂಜಿ ಆರೋಗ್ಯಗ್ ಎಡ್ಡೆ ಆಯಿನ ರೆಸಿಪಿ ಉಂದು. ಇತ್ತೆ ಒಂದು ಚಪ್ಪೆ ಆವಡು. ಒಂತೆ ಪೊರ್ತಾಗಿನ ತುಲೆ ಚಪ್ಪೆ ಹಾಕಿನ ಐಕ್ ಒಂಜಿ ತುಂಡು ಶುಂಠಿ, ಒಂಜಿ ಐನಾಜರಿ ಬೆಳ್ಳುಳ್ಳಿ, ಒಂತೆ ತಾರೈ ಬೊಕ್ಕ ನಮ್ ಪೊತ್ತಿತ್ತಿನ ಮಸಾಲ ಪೂರ ಸಾಮಾನ್ ಪೂರ ಪಾಡ್ದು ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡ್ದು ನಮ ಒಂತೆ ನೀರು ಕೂಟುದು ಸಣ್ಣ ಕಡೆವಡು. ತುಲೆ ಒಂದೇನು ಪೂರ ಪಾಡ್ದು ನೀರು ಜಾಸ್ತಿ ಬೊಡ್ಚಿ ನಮ್ಮ ಚಟ್ನಿ ಮಲ್ತೊಂದುಲ್ಲ, ಅಂಚಾದ್ ನೀರು ಒಂತೆ ಪಾಡ್ದು ಕಡೆವಡು. ಒಂದೇನು ನೆತ್ತ ಈ ತಪ್ಪುದ ಪಲಾದ್ಯ ಮಲ್ಪು. ನೆಕ್ಕೆ ಚೂರು ಉಪ್ಪು ಪಾಡಿಯ, ನಿಕ್ಲನುಸಾರ ಉಪ್ಪು ಪಾಡೊನ್ಲೆ. ಬೊಕ ಒಂತೆ ನೀರು ಪಾಡ್ದು ಕಡೆವಗ. ನೆತ್ತ ಪಲಾದ್ಯಲ ಮಲ್ಪೆರ್ ಮಸ್ತ್ ಬಗೆ ಆಪುಂಡು. ಇತ್ತೆ ತುಲೆ ನಮ್ಮ ಚಟ್ನಿ ರೆಡಿ ಆಂಡ್. ಉಂದು ಉಪ್ಪು ಖಾರ ಚೂರು ಕಮ್ಮಿ ಇತ್ತಂಡ ಉಪ್ಪು ಪಾಡೊನೊಲಿ, ಖಾರ ಪೂರ ಹದ ಉಂಡು. ಇತ್ತೆ ಒಂದೇನೊಂಜಿ ನಮ್ಮ ಪಾತ್ರೆಗ್ ದೆತ್ತಿಡೊನ್ಗ. ತುಲೆ ಶೋಕಾದ್ ಕಲರ್ಲ ತುಲೆ ಮಸ್ತ್ ಶೋಕಾದ್ ಪೋಯ್ದುಂಡು. ಅಂಚನೆ ಕಮ್ಮೆನಲ ಮಸ್ತ್ ಎಡ್ಡೆ ಬರೋನುಂಡು. ಒಂದೇನಿತ್ತೆ ಒಂಜಿ ಪಾತ್ರೆಗ್ ದೆತ್ತಿಡೊಂಡೆ. ಐಕಿತ ನಮ್ಮೊಂಜಿ ಒಗ್ಗರಣೆ ಕೊರ್ಕ. ತುಲೆ ನಮ್ಮ ಚಟ್ನಿ ರೆಡಿ ಆಂಡ್. ಐಕೊಂಜಿ ಒಗ್ಗರಣೆ ಕೊರ್ಕ. ಒಗ್ಗರಣೆಗ್ ಯಾನ್ ಮುಲ್ಪ ಒಂಚೂರು ಎಣ್ಣೆ ದೆತ್ತೊಂದು, ಒಂಜೇ ಚಮಚದಾತ್ ಎಣ್ಣೆ. ಐಕ್ ಚೂರು ಸಾಸಿವೆ ಪಂಡ ದಾಸೆಮಿ ಪಾಡಿಯ, ಒಂಜಿ ಕೆಂಪು ಮುಂಚಿನ ಕಟ್ ಮಲ್ತ್ ಪಾಡಿಯ, ಬೊಕ ಒಂತೆ ಬೇವಿರೆ ಪಾಡ್ದು ನಮ್ಮ ಒಗ್ಗರಣೆ ರೆಡಿ ಮಲ್ತುಂಡ ಆಂಡ್. ತುಲೆ ನಮ್ಮ ಒಗ್ಗರಣೆ ರೆಡಿ ಆಂಡ್. ಉಂದೆನಿತ್ತೆ ನಮ್ಮ ಚಟ್ನಿಗ್ ಪಾಡ್ಗ ಗ್ಯಾಸ್ ಬಂದ್ ಮಲ್ತೆ. ಚಟ್ನಿಗ್ ಪಾಡ್ದು ಬೆರಂಡ ನಮ್ಮ ತೇರೆದ ಕೊಡಿತ ಚಟ್ನಿ ರೆಡಿ ಆಂಡ್. ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ನುವೆ. ಇಷ್ಟ ಆಂಡ ಆಯಿನಾತ್ ಜನಕ್ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗ್ ಸಪೋರ್ಟ್ ಮಲ್ಪಲೆ. ಅಂಚನೆ ಆರೋಗ್ಯಕರವಾಯಿನ ತೇರೆದ ಕೊಡಿ ನಿಕ್ಲೆ ಒಲ್ಪಾಂಡ ತಿಕ್ಕಂಡ ಖಂಡಿತಾ ಬುಡೊರ್ಚಿ. ನಿಗಲೆ ಮಾತೆರೆಲ ಧನ್ಯವಾದ.